ಮಂಡಂಚಿನ ಪಟ್ಟವರ್ಗದ ಸೇವೆಯನ್ನು ಕೊರಡು ಮಂಡತೆಯಾಗಲು ನೆನವಳಿಕೆ ಮಾಡ್ಕೊಂಡರು. ಅದೇ ಪ್ರಕಾರವಾದ ಅక్కడ ಬಡವನ ಭಕ್ತಿ ಯಥಾನ ಶಕ್ತಿ ಪ್ರಕಾರವಾದ ಕೊರ್ಪಾಯಣ ಸೇವೆಯನ್ನು ಸಂತೋಷ ಸ್ವೀಕಾರ ಮಾಡ್ಕೊಂಡು ಕುಟುಂಬ ಸಂಸಾರಕ್ಕೆ ಪೋಡಿ ಬಿಟ್ಟ ಅದನ್ನು ಕೊರ್ಪುಣ ಜನ ಕೊಡಲು ಸ್ವೀಕಾರ ಮಾಡೋದು ಉಗ್ರ ರೂಪ ಬಿಡ್ತು ಶಾಂತ ரெண்டு பத்து பண்ணு
ವಿಘ್ನನು ಕಲೆದು ಸಮಸ್ತ ಲೋಕವನ್ನು ಕಾತೊಂದು ಬರ್ಪುನಂಚಿನ ಮಧುರದ ಉಲ್ಲಾಯ ಮಹಾಗಣಪತಿ ದೇವರನ್ನು ದುಂಬುದಿ ಒಂದು ಆದಿಮೂಲ ನಾಗಬೆರ್ಮೆರನ್ನು ದುಂಬುದಿ ಒಂದು ಅವೇ ಪ್ರಕಾರವಾದ ಸೀಮೆನ ಕಾತೊಂದು ಬತ್ತನಂಚಿನ 5000 ಸೀಮೆದ ಒಡೆ ಸದಾಶಿವ ಪರಿವಾರ ಪಂಚಲಿಂಗೇಶ್ವರ ಸ್ವಾಮಿನ ಪಾದ ಪದ್ಮಗೂ ತಲೆ ತಗ್ಗ ಒಂದು ಅರ್ನ ಬಲತ್ತವಾಗೊಡು ಮೆರೆಯೊಂದು ಬತ್ತನಂಚಿನ ವರಿ ಪ್ರಧಾನಿ ಕಾಜುಗುಜುಂಬೆ ಅರಸು ಉಲ್ಲಾಕಲು ಶಿರಾಡಿ ರಾಜ್ಯಂ ದೈವದ ಕಡ್ಸಲದ ಬಾಮಗು ತಲೆ ತಗ್ಗ ಒಂದು ಅವೇ ಪ್ರಕಾರವಾದ ಗ್ರಾಮ ದೇವರನ್ನು ಪುರ ನೆನವರಿಕೆ ಮಲ್ತೊಂದು ಅವೇ ಪ್ರಕಾರವಾದ ಮುಗುಲ್ನ ಕುಲೊಟ್ಟು ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಆ ಮಹಾಮಾಯಿ ಮಹಾಶಕ್ತಿ ಮಹಾಮಾಯಿ ಅಪ್ಪನ ಪಂಚಜೀಟಿಗೆ ತರೆತಗ್ಗ ಒಂದು ವರಿ ಭೈರವ ಸ್ವಾಮಿನ ಅಪ್ಪನೆನ ದೆತ್ತೊಂದು ಅವೇ ಪ್ರಕಾರವಾದ ಮುಗುಲ್ನ ಕುಟುಂಬ ತರವಾಡಿಟ್ಟು ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಮುಗುಲ್ನ ಮೇಟು ಪುಟ್ಟಿ ಕಲೆ ಕುಟುಂಬದ ಧರ್ಮ ದೈವ ಏಳು ಬೂಡದ ಸತ್ಯ ವರ್ಣಾರ ಪಂಜುರ್ಲಿನ ಕಡ್ಸಲದ ಬಾಮಗು ತರೆತಗ್ಗ ಒಂದು ಕುಲೊಟ್ಟು ಮಲ್ಲೆ ವೆಂಕಟರಮಣ ದೇವರನ ಮುಡಿಪುಗು ತರೆತಗ್ಗ ಒಂದು ಅವೇ ಪ್ರಕಾರವಾದ ಭೂಮಿನೇ ತುಂಬಿನಂಚಿನ ಅಷ್ಟಕುಲ ಕೋಟಿ ನಾಗದೇವರನ ಜಿಡಕ್ಕೆ ತರೆತಗ್ಗ ಒಂದು ಭೂಮಿಗೂ ಮಣ್ಣಾದು ಆಕಾಶಗೂ ಪುಗೆಯಾದು ಕೈ ತತ್ತದು ಪೋಯಿನಂಚಿನ ಮುಗಲ ಪೂರ್ವ ಹಿರಿಯಾಕ್ಲಿನ ಮಾತ ದುಂಬುದಿ ಒಂದು ಪೂರ್ವ ಹಿರಿಯಾಕ್ಲಿನ ಮದಿಪುನು ದುಂಬುದಿ ಒಂದು ಇನಿ ಪರಮ ಪವಿತ್ರವಾಯಿನ ಮಣ್ಣು ಜ್ಯೇಷ್ಠವಾಯಿನ ಜಾಗೆ ಈ ಗೋಳಿ ಅಡ್ಕದ ಮಣ್ಣಡು ನಮ್ಮೊಂದು ಬತ್ತನಂಚಿನ ಈ ಪಾಪದ ಸಂಸಾರನು ಬೆತ್ತುಂಡ ಅಪ್ಪೆಯಾದು ಸಾಕಂಡ ಸಮ್ಮಲೆಯಾದು ಎಡತ್ತ ಮಟ್ಟೆಯನ್ನು ಕುಲ್ಲಾದು ಬಲತ್ತ ಸಿರಿಮಿರೆನು ಕೊರದು ಕಾಪುದೀದು ಕಾತೊಂದು ಬತ್ತನಂಚಿನ ಮುಗಲ್ನ ಪೆದ್ದಿ ಅಪ್ಪೆ ಬೇತೆಂದ ಆಂಡಲ ಸಾಂಕನದಪ್ಪೆ ದೈವ ಪಾಷಾಣ ಮೂರ್ತಿ ಸಾರತ್ತೊಂಜಿ ಪುಳ್ಳಿದ ಮಾಯಗಾರ್ತಿ ತಾನು ಪೋಂಡ ತನ್ನ ನೀರಲಾದು ಬರ್ಪುನಂಚಿನ ಸತ್ಯ ಪಾಷಾಣ ಮೂರ್ತಿ ಧರ್ಮ ದೇವತೆ ಅಪ್ಪೆ ಕಲ್ಲೊರಟಿಟ ಕೂಡಿ ರಾಜ್ಯ ಸಭೆ ತರೆತಗ್ಗಾದು ಬೆರಿಬಗ್ಗಾದು ಭಯಭಕ್ತಿಡು ಮಲ್ತೊಂಡ ಪ್ರಾರ್ಥನೆ ಸ್ವಾಮಿ ಧರ್ಮ ದೇವತೆ ಕಲ್ಲೊರಟಿ ದಾದನು ಬಡ ಸಂಸಾರಗೂ ಕಷ್ಟಪತ್ತಿಪ್ಪುನಂಚಿನ ಪೊರ್ತುಡು ಈ ಸೂತ್ರಡು ರಾಶಿ ಚಿಂತನೆ ನಡೆದಿಡೇರು ತಾಂಬೂಲ ಪ್ರಶ್ನೆಡು ಗೋಚರಾಯನ ಪ್ರಕಾರವಾದ ಹಿರಿಯಾಗ್ಲು ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಅಪ್ಪೆ ಕಲ್ಲೊರಟಿಗ ಆ ಹಿರಿಯಾಗ್ಲು ಒಂಜಿ ಪಟ್ಟಬರಕೆಯನ್ನು ಬಣ್ಣಂದಿತ್ತೇರು ಆ ಪಟ್ಟಬರಕೆ ಹಿರಿಯಾಗ್ಲು ಕೈ ತತ್ತದು ಹೋಣಗ ಆ ಪಟ್ಟಬರಕೆ ಒರಿದು ಬರ್ತದೆ ಆ ಪಟ್ಟಬರಕೆ ಒರಿದು ಬರ್ರ ಬಲ್ಲಿ ಅವು ನಿಗಿಲ ಕೈತು ಕರಿದುಗಾಡು ಬಂದು ತಾಂಬೂಲ ಪ್ರಶ್ನೆ ತೋಜಿನ ಪ್ರಕಾರವಾದ ಹಿರಿಯಾಗ್ಲು ಆರಾಧನೆ ಮತ್ತೊಂದು ಬತ್ತನಂಚಿನ ದೈವಲೆನು ಒಳ್ಳಿದಾತು ಬಲ್ಪು ಬಂಗಾರದಾದು ಸಿಂಗಾರ ಮಲ್ಪೊಡು ಅಪ್ಪೆನ ಪ್ರತಿರೂಪನು ತೂವಡು ಮಾಯದ ನುಡಿಮತೆ ನೋಡು ಸಾಯದ ಗಂಧನು ಬತ್ತೋಡು ಕನ್ನಡ ದೊಯ್ನಂಚಿನ ಪಾಪನು ಪರಿಹಾರ ಮತ್ತೊಡು ಉಡಾಳಿತ್ತನಂಚಿನ ಬೇನೆನು ಅಪ್ಪೆ ಕಲ್ಲೊಟ್ಟಿನ ಮಾಯ ಮಟ್ಟೆಲಗ ಬಾಡುಡು ಅಪ್ಪೆಗೂ ಒಂಜಿಕೊಂಡೆ ಪೇರನು ಕೊರದು ಏಕಲ್ನ ಹಿರಿಯಾಗಲು ಪಂಡಿಚಿತನ ಪಟ್ಟ ಬರಕದ ಸೇವೆನು ಪುರ್ನುಡು ಸಂದೈತ ಮಲ್ಕೊಡು ಪಂಡಿತು ಆಗ್ಲು ರಾತ್ರಿ ತಾ ನಿದಿರೆನ ಗಜೇರಿತು ಪಗೆಳತ ಬಡವನು ಕಟ್ಟದು ಅಡಿಪೆ ಹಿಡಿದು ಕುಂಡೇರಿದೆತ್ತದು ಬಡವನ ಭಕ್ತಿ ಯಥಾನ ಶಕ್ತಿ ಪ್ರಕಾರವಾದ ಇರೇನು ಉಂಡು ಮಾಡ್ತದೇರು ಸ್ವಾಮಿಯಪ್ಪ ಧರ್ಮದೇವತೆ ಕಲ್ಲುರ್ಟಿಯೇ ಅನಾದಿ ಕಾಲದ ಕಟ್ಟಪ್ಪೆ ಪೂರ್ವ ಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯ ಮೆರಕಿನ ಸಾದಿ ನಾಗನಡೆ ಸರ್ಪಜಿಡೆ ಬಲಿಪಬಾಯಿ ಪಂಚಾವರಣದ ಪುಂಚದ ಮಣ್ಣು ಈ ಗೋಳಿ ಅಡ್ಕದ